ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಯಾನಿನಿ ಬೈದಿನಿ ವೆಂಕಟರಮಣ ದೇವಸ್ಥಾನಗ ದಾಯಕ್ ಬೈದೆ ಅಂತ ಏನು ಸ್ಪೆಷಲ್ ಆದ ಮೆನ್ಷನ್ ಮಲ್ಪೋಡಂದೆ ಇಚ್ಚಿ ದಾಯ ಪಂಡ ಮಾತರಿಗ್ಲ ಗೊತ್ತುಂಡು ಮುಲ್ದಾದ ಗೌಜಿ ನಡತೊಂದುಂಡಂದು. ಸೊ ಶುರು ಮಲ್ಪುಗ ಇನ್ನಿತ ವಿಡಿಯೋ. ಕೊಡಿಯಾಲ್ ತೇರಂದೆ ಪ್ರಸಿದ್ಧಿಯಾದುಪ್ಪುನ ಮಂಗಳೂರು ರಥೋತ್ಸವ ಫೆಬ್ರವರಿ 4 ಪಂಡ ಯಾನ್ 4 ಪೋಯಿನೇಡೆಗ್ ಅಂಚ 4 ಕುಡ್ಲದ ರಥ ಬೀದಿಡು ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ನಡತುಂಡು. ಯಾನ್ ಪೋನಗ ದಾದಮಾತ ಕ್ಯಾಪ್ಚರ್ ಮಲ್ಪರೆ ಆಂಡ್ ಅವೇನ್ ಮಾತ್ರ ಕ್ಯಾಪ್ಚರ್ ಮಲ್ತದೆ ರಥೋತ್ಸವಾನಗ ಯಾನ್ ಇತ್ತಜಿ. ಶ್ರೀ ಸಂಸ್ಥಾನ ಕಾಶಿ ಮಠಾಧೀಶರಾಯನ ಶ್ರೀಮತ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿನ ದಿವ್ಯ ಉಪಸ್ಥಿತಿಡು ಪ್ರಾತಃ ಕಾಲ ಮಹಾಪ್ರಾರ್ಥನೆದ ಬೊಕ್ಕ ಪ್ರಧಾನ ಶ್ರೀ ವೀರ ವೆಂಕಟೇಶ್ವರ ದೇವೇರ್ನ ಸಹಿತ ಪರಿವಾರ ದೇವರಿಗೂ ಶತಕಲಶಾಭಿಷೇಕ ಗಂಗಾಭಿಷೇಕ ಕನಕಾಭಿಷೇಕ ನಡತುಂಡು. ಬೊಕ್ಕ ಯಜ್ಞ ಮಂಟಪಡು ಪೂರ್ಣಾಹುತಿ ಬಯ್ಯ ಐನೆಕ್ಕು ದೇವೆರು ಸ್ವರ್ಣ ಪಲ್ಲಕ್ಕಿಡು ವಿರಾಜಮಾನರಾದ ರಥಾರೂಢಲರಾಪೇರು. ರಥಾರೋಹಣದ ಬೊಕ್ಕ ಪೂಜೆ ಪ್ರಸಾದ ವಿತರಣೆ ನಡಪುಂಡು. ರಾತ್ರಿ 11ಕ್ಕೆ ನೆರೆದಿನಂಚಿನ ಬಜಕೆರೆಡ್ದು ಬ್ರಹ್ಮರಥ ಒಯ್ಪುನ ಮೂಲಕ ರಥೋತ್ಸವ ಸಂಪನ್ನ ಆಪುಂಡು. ರಾತ್ರಿ ದೇಗುಲದ ಪ್ರಕಾರಡು ಪ್ರಾಕಾರೋತ್ಸವ ನಡೆದು ಮನದಾನಿ ಕಾಂಡೆ ಓಕುಳಿ ನಡಪುಂಡು. ಪಂಡ ಇನಿ ಕಾಂಡೆ ಈ ವಿಡಿಯೋ ನಿಕುಲ್ ತೂನಾಗ ಓಕುಳಿ ಮುಗಿದುಪುಂಡು. ಕೋಡೆದ ವಿಡಿಯೋನು ಎಡಿಟ್ ಮಲ್ತು ಪಾಡರೆ ಚೂರು ಟೈಮ್ ಬೋಡತೆ ಅಂಚಾದ ನಿಕಲೆಗೆ ಇನ್ಫಾರ್ಮೇಷನ್ ಚೂರು ಲೇಟ್ ತಿಕ್ಕಂಡು. ಅಂಚನೆ ಏರ್ ಮಾತ ಇಡೆಗು ಪೋತರು ಅಥವಾ ಪ್ರತಿ ವರ್ಷಲ ಮಿಸ್ ಮಲ್ಪಂದೆ ಪೋಪರ್ ಅಂದು ಕಮೆಂಟ್ ಮಲ್ತು ಪನ್ಲೆ.
ಬಾಲೆ ಒಂದು 8 ಜನ ಅಂತದ್ದು ಇರ್ತುಲೆ ನಾನಲ್ಲ ಲೈನ್ ಹಿಡಿದು ನಾನಲ್ಲ ಅಲ್ಲೇ ಇರ್ತುಲ್ಲ ಅದು ಅಗತ್ಯ ಇಲ್ಲ ನನಗೆ ತೂಲ ನನಲ ಮುಗಿದುಜಿ ಲೈನ್ ಅಲ್ಲ ಇಡೇ ಗೆಂಡಾಂಡ್ ತಿರಲ್ಲ ಜಾಯ್ನ್ ಆಯ್ರು ವೆಂಕಟರಮಣ ದೇವಸ್ಥಾನದಲ್ಲಿ ಪಡ್ದು ಪೂತ ಮಾರ್ಕೆಟ್ ಮುಟ್ಟ ಉಂಡು ಕ್ಯೂ ಟಾಯ್ ಶಾಪ್ ಅಲ್ಪೊಂಜಿ ಡಾಗ್ ಉಂಡು ತುಲವು ದಾದ ಏ ದಾದ ಉಂಡು ಓ ಹೆಂಗೆ ಕೊರ್ಪಾವ್ ತನೀಶ್ ಪ್ಲೀಸ್ ಹೆಂಗೆ ಬೋರ್ಡ್ ಉಂದೇನೆ ಪನಾವ ಮಲ್ಲ ಯಾನ್ ಆವಿಲ್ ಮಿಲ್ಕ್ ಲೈಫ್ ಹುಡುಗರೆಲ್ಲ ಬರ್ತಿಜಿ ದಾದನ ಉಂಡು ಈ ಎಲ್ಲಿಯಡು ಪೂರ ಇಂಚಿನ ಮಾತ ಕಡೆ ಎಲ್ಲ ಬತ್ತು ಬತ್ತು ಅಂತದ್ದು ಎಂಕವು ಕೊರ್ಪಾಲೆ ಎಂಕೊಂದು ಕೊರ್ಪಾಲೆ ಅನ್ಪನೊಂದಿತ್ತ ಮೂದ ಅಂಗಡಿ ನೀ ಕೊಂಚ ಟಾಯ್ ಕೊರ್ಪಾವಿತ್ತಾದಾಗ ಯು ನೋ ದ್ಯಾಟ್ ಡೂಡ್ ಈಸ್ ಹೋಲ್ಡಿಂಗ್ ಕೋಕ್ ಇನ್ ಅ ಸ್ಯಾಂಡ್ ಶೋ ಪರರೆ ಬಲ್ಲಿ ನೀ ಲಾಸ್ಟ್ ಡೇ ಅವ ಕೋಕ್ ಪರ್ರೆ ಪಿದೈ ಪೋನಾಗ ಖಾಲಿ ಅಪ್ರೂಪಗ್ ಈ ಸಂಡೆ ಪಿದೈ ಪೋಂಡ ಪರರೇಚಿ ಕೋಕ್ ದಯಪಂಡಿ ಈ ವೀಕ್ ಪರಿಯಾಯಿ ಯಾರು ಪನ್ಯ ಕೇಳು ಓಕೆ ನಮ್ಮೊಂದೇನು ತೂಕ ಬೊಕ್ಕ ಪಾತಿರ್ಗ ಎಲ್ಲರೂ
ನಾನು ಫಸ್ಟ್ ಟೈಮ್ ಬರೋದು ಕುಣಿಡೆ ಬಾಲೆ. ನಾನು ಫಸ್ಟ್ ಟೈಮ್ ಬರ್ತೀನಿ. ಈತು ಜನ ಸೇರ್ವೇರ ನಂಗೆ ಸತ್ಯಲ್ಲ ಗೊತ್ತುಚ್ಚಿ ಇಡೆಗ್ರು ಕೊಡಿಯಲ್ ತೇರ್ದ ಟೈಮಿಗೆ ಫಸ್ಟ್ ಟೈಮ್ ಬರ್ತೀನಿ. ಇಲ್ಲ ಫಸ್ಟ್ ಟೈಮೇ. ಹಲೋ ಎಕ್ಸ್ಕ್ಯೂಸ್ ಮೀ. Always there. Potato twister. I hate this. Soda sharbat. Thank you. Next one, Dada. Where's Dada? Oh wow. 1, 3, 5, 7 Anchapura. Odd numbers parking anchi. Even numbers dani date. Even numbers date pudata like 2, 4. Our date is parking anchi. 1, 3, 5 odd numbers parking inchi. ಒಂದು ಪೋಡಿದ ಅಂಗಡಿ ಪೋಯಿಡಿಯರುಲ್ಲೆ ಹೆಂಗ್ ಗೊತ್ತಿದ್ದೋ ಕೂಡ ಹೆಂಗ್ ಗೊಚ್ಚಿ ಡಿಯರ್ ఉందదే కుకింగ్ అవుతుండము మనస అవును మనసే ಎಂಟು ಬೊಕ್ಕ ಲಾಸ್ಟ್ ಇದು ಯಾನಿತ್ತ ರೆಕಾರ್ಡ್ ಮಾಡ್ತಾ ಗ್ರೀನ್ ಚಿಲ್ಲಿ ಉಂಡತ್ತ ಐತ ಪೋಡಿಯೋ ಈ ಎಂಚ ತಿಂದಾವೇನು ಬೊಕ್ಕ ಶೋಕ್ ಉಂಡು ಪಂಡ ಖಾರ ಐಜ ಲಾಸ್ಟ್ ನಾನೆಲ್ಲ ಬರೋದು ಲಾಸ್ಟ್ ಬೈಟ್ ವನಸ ಅದು ಬರ್ತು ನಮಗೂ ಇಂಕು ರೆಡ್ ಚಿಲ್ಲಿ ಗ್ರೀನ್ ಚಿಲ್ಲಿ ತಿಂದ ಆಂಡತ್ತ ಶೋಕ್ ಉಂಡು ಪಂಡದ ಆಂಡು ನಾನು ದಾಲ ಮಟ್ಟಿಗುಳ್ಳ ಅದು ತೊಂದನ ಅವೊಂಜು ತರಕಾರಿ
ಅಲ್ಲ ವನಸ್ ಮೂಲು ಈ ಕಡೆ ಬಂದಾಗ ಫುಲ್ ಕ್ಯೂ ಇರ್ತದೆ ಒಂಚೂರು ಕಡಿಮೆ ಫುಲ್ ಕಡಿಮೆ ನಾನು ಆ ಡೇ ಮುಟ್ಟ ಇರ್ತದೆ ಚೂಲ ಕ್ಯೂ ಚೂಲ ಒಳ್ಳೆ ಮುಟ್ಟ ಉಂಟು ಇನ್ನು ಅನಸ್ತ ಕ್ಯೂ ಬಾಲೆ ಆ ರೋಡ್ ಹುಡುಕ್ಬೋದು ಅಲ್ಲ ಅಲ್ಪ ಒಳ್ಳೆ ರೆಕಾರ್ಡ್ ಒಂಚೂರು ಕಡಿಮೆ ಆಯ್ತು ಅಬ್ಬಾ ಇಚ್ಚಿ ಆಡೆ ಮುಟ್ಟ ಉಂಟು ಸಿ ಓಕೆ ಆಂಡ್ ಯಾನ್ ಬತ್ತೆ ಲೈಫ್ ಫಸ್ಟ್ ಟೈಮ್ ತೂಯಿನದೆ ಎಂಚ ಆಂಡ್ ಪಂಡ ಜನ ಉಲ್ಲೇರತ್ತ ಅಂದ ಆಂಡ್ ಹಿಂಗೆ ಗೊತ್ತು ಜಿನಿಕಲಿಗೆ ವೀಡಿಯೋಡು ಏತು ಅಂಚ ಫೀಲ್ ಆವಂದು ವೀಡಿಯೋಡು ಏತು ತೂಂಡಲ್ಲ ಆತ ಗೊತ್ತಾವಂದ ಐಟೊಂಜಿ ಕ್ಲಾರಿಟಿ ತಿಕ್ಕಂದು ರಿಯಲ್ ಆತು ತೂನಗೆ ಹೆಂಗೆ ಫಸ್ಟ್ ಟೈಮ್ ತೂಯಿನ ಕಾರಣನ ಅಥವಾ ನಿಜವಾದ್ಲ ಆತು ಜನ ಇದ್ದೇರ ಅಂದ್ ಹೆಂಗೆ ಗೊತ್ತುಜಿ ಶಾಕ್ ಆಂಡ್ ಜನಕ್ಕುಲು ಈತು ಜನ ಒಪ್ವೇರಂದ ಹೆಂಗೆ ಗೊತ್ತುಜಿ ಬೊಕ್ಕ ಫಸ್ಟ್ ಟೈಮ್ಲ ಪೋಯ್ನಿ ಒಂಜಿ ಖುಷಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂಜಿ ಥರ ಡಿಫ್ರೆಂಟ್ ಅಂತ ಫೀಲ್ ಆಂಡ್ ಬೊಕ್ಕ ದಾದ ಪಂಡ ಜನಕ್ಕುಲು ಮಾತ ಖುಷಿ ಇಟ್ಟು ಸಂಭ್ರಮಡು ನೇನು ಒಂಜಿ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲೇರು ಮಾತ ಚೇರ್ ಪಾಡ್ದು ಅಲ್ಪ ಕುಲ್ದೇರು ತೇರುಂಡತೆ ಅವನಲ್ಲ ಲೇಟ್ ತೋಜೋಡು 8 ಗಂಟೆಗೆ ಅಂದ್ ಹೆಂಗೆ ಸರಿ ಗೊತ್ತುಜಿ ಬೊಕ ಎಲ್ಲ ತನೇಶಕ್ಕೆ ಶಾಲೆಗೆ ರಜೆ ತಾಯ್ಪಣ್ಣ ಒಂದುವೆ ನೇತ ಪ್ರಯುಕ್ತನೇ ಕಾರ್ ಫೆಸ್ಟಿವಲ್ದ ಪ್ರಯುಕ್ತ ಎಲ್ಲ ತನೇಶಕ್ಕೆ ಶಾಲೆಗೆ ರಜೆ ಪ್ರತಿ ವರ್ಷಲ ಶಾರದಾ ವಿದ್ಯಾಲಯದಕ್ಕೂ ಒಂದು ಕಾರ್ ಫೆಸ್ಟಿವಲ್ಗೆ ಒಂಜಿ ಹಾಲಿಡೇ ಕೊಡ್ಪೇರು ಸೊ ಎಲ್ಲ ಆಗ ಶಾಲೆ ಇಜ್ಜಿ ಹಾಲಿಡೇ ಆತ ಹೆಂಗೆ ಖುಷಿ ಆಂಡ್ ಈ ವಿಡಿಯೋ ನಿಕಲಿಗ್ಲ ಖುಷಿ ಆಂಡ್ ಒಂದುವೆ ವಿಡಿಯೋ ಲಾಸ್ಟ್ ಬ್ಲಾಗ್ ಬಂದಿದ್ದೀನಿ ನಿಕಲೆಗ್ ಯಾನ್ ಬಯ್ಯ ಮಿನಿ ದುರಾಂಡಲ ಪೋಂಡ ಕ್ಯಾಪ್ಚರ್ ಮಲ್ತಿದ್ದಿನ ವಿಡಿಯೋ ನಿಕಲೆಗ್ ಮಸ್ತ್ ಖುಷಿ ಆಪುನಂದು ಅಂಚೆನೆ ಇನ್ನುದೇ ವಿಡಿಯೋ ಖುಷಿ ಆತನಂದು ಸೊ ದಟ್ಸ್ ಆಲ್ ಆತೆ ಪಿರದಿಕ್ಕುವೆ ನಾನು ಒಂಜಿ ಹೊಸತಾಯಿನ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಈ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ದಟ್ಸ್ ಆಲ್ ಮಾತೆಲ್ಲ ಬಾಯ್ ಲಾಟ್ಸ್ ಆಫ್ ಲವ್